ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26-12-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಇನಿ ಮನುಷ್ಯರೆಡ್ದು ದೇವತೆ ಅಪುನ ವಿದ್ಯೆಯಾದುಂಡು. ಈ ವಿದ್ಯೆದು ಒಂತೆಲ ಜೋಕುಲಟಿಕೆನು ಮಲ್ಪೆರೆ ಬಲ್ಲಿ. ತಿನ್ಲೆ ಜೆಪ್ಪುಲೆ ವಿದ್ಯಾಭ್ಯಾಸ ಮಲ್ತಿಜಿ ಪಂಡಿತ್ತನ್ನ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪೊಡ. ಪ್ರಶ್ನೆ: ವಾ ಪಾತೆರಡು ಬ್ರಹ್ಮಬಾಬನು ಅನುಕರಣೆ ಮಲ್ಪುನೆರ್ದವರ ಉನ್ನತಿ ಯಾವೊಂದುಪ್ಪುಂಡು? ಉತ್ತರ: ಎಂಚ ಬ್ರಹ್ಮಬಾಬಾ ತನ್ನ ಸ್ವಂತ ಮಾತೆನ್ಲ ಆಹುತಿ ಮಲ್ತು ಬಿಡೀರು ಪಂಡ ಸರ್ವಸ್ವನ್ಲ ಸಮರ್ಪಣೆ ಮಲ್ತಿರು, ಅಂಚೆನೆ ಬಾಬನು ಅನುಕರಣೆ ಮಲ್ಪುಲೆ. ಬಾಬಾ ರಚನೆ ಮಲ್ತಿನ ಈ ರುದ್ರ ಯಜ್ಞಡು ಸಂಪೂರ್ಣ ಆಹುತಿ ಮಲ್ಪುನವು ಪಂಡ ಬಾಬಾಗ್ ಸಹಯೋಗಿ ಆಪುನವೇ ಉನ್ನತಿದ ಸಾಧನವಾದುಂಡು. ಅಂಡ ಯಾನು ಈತ್ ಸಹಾಯ ಮಲ್ತೆ ಈತೊಂಜಿ ಕೊರಿಯೆ ಪನ್ಪುನ ವಿಚಾರಲು ಏಪಲ ಬರ್ರೆ ಬಲ್ಲಿ. ದೇಪಂಡ ಬಾಬಂತು ದಾತ ಆದುಲ್ಲೆರು, ಅರೆರ್ದು ನಿಕುಲು ಪಡೆಯೊಂದುಲ್ಲರೇ ವಿನಃ ಕೊರ್ಪುಜರು. ಗೀತೆ ಈರು ನಿಕುಲು ರಾತ್ರಿಯನ್ನು ಜೆತ್ತೊಂದು ಕಳೆಯರು. ಓಂ ಶಾಂತಿ. ಜೋಕುಲು ಗೀತೆಯನ್ನು ಕೇಂಡರು. ದೆತ್ತ ಮಿತ್ತುಲ ಜೋಕುಲು ತೆರಿಪೋಡು. ಬಾಬಾ ತೆರಿಪವೇರು ಯಾನು ಜೋಕುಲನೊಟ್ಟಿಗೆ ಪಾತೆರೊಂದುಲ್ಲೆ, ಬೇತೆ ಏರ್ಲ ಈ ರೀತಿ ಪಣಿಯರೆ ಸಾಧ್ಯ ಇಜ್ಜಿ. ಸಾಧು ಸಂತ ಮಹಾತ್ಮರಂತೂ ಮಸ್ತ್ ಜನೊಲ್ಲೆರು. ಕೆಲವರು ಪನ್ಪೆರು ಇಂದೆಟ್ ಶಕ್ತಿ ಉಂಡು, ಅಂಡ ಮುಕುಲಂತೂ ಮಾತಿರ್ನಲ ಪಂಡ ಬೇರಂತೂ ಮಾತಿರ್ನಲ ಅಪ್ಪ ಆರೆ ಕುಳುದು ತೆರಿಪವೇರು. ಮಸ್ತ್ ಜೋಕುಲು ಇಡೀ ದಿನ ಕೇವಲ ತಿನ್ನೊಂದು ಪರೊಂದು ಜೆತ್ತೊಂದು ಸಮಯನು ಕಳೆಯುವೆರು. ಹೆಚ್ಚಾದ ನಿದ್ರೆನು ಮಲ್ಪೆರು. ಇಂದೆರ್ದು ಎಂಚಿನಾಪುಂಡು ವಜ್ರ ಸಮಾನ ಜನ್ಮನು ಕಳೆಯುವನೇರು. ಮಾಯೆ ಮಸ್ತ್ ಜೋಕುಲಟಿಗೆ ಮಲ್ಪವುಂಡು. ಕುಂಭಕರ್ಣನ ನಿದ್ರೆಡು ಮಾಯೆ ಜೆಪುಡದು ಬುಡ್ತುಂಡು. ಇತ್ತೆ ಜಾಗೃತ ಅದು ಮಲ್ಪುನ ಬಾಬಲ ಬೈದೇರು. ಅಜ್ಞಾನ ನಿದ್ರೆಡ್ದು ಲಕ್ಕಲೆ. ಇಡೀ ಸೃಷ್ಟಿ ಐಟ್ಲ ವಿಶೇಷವಾದ ಭಾರತಡು ಅಜ್ಞಾನನೇ ಅಜ್ಞಾನ ಉಂಡು. ಆಯ್ನೆರ್ದವರ ಬಾಬಾ ತೆರಿಪವೇರು ಜೋಕುಲೆ ಇತ್ತೆ ಜೋಕುಲಟಿಗೆ ಮಲ್ಪರಂದಿತ್ತಂಡ ಮಸ್ತ್ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪೊಡಾಪುಂಡು. ಪಶ್ಚಾತ್ತಾಪದಂತೂ ಎಂಚಿನಲ ಪ್ರಯೋಜನ ಇಜ್ಜಿ. ಮುಲ್ಪ ಈ ವಿದ್ಯೆ ಮನುಷ್ಯರಿಡ್ದು ದೇವತೆಯಾದ ಮಲ್ಪುನಾದುಂಡು. ಈ ರೀತಿ ಬೇತೆ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಮುಲ್ಪಲ ಅವ್ವೇ ಜ್ಞಾನ ಪಂದು ಪಣಿಯರ ಬಲ್ಲಿ. ಈ ವಿದ್ಯೆನೆ ಪೊಸತಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯಾಪುಂಡು. ಅಂಚೆನೆ ತುಯೆರಡ ಮುಲ್ಪಲ ದೇವಿಯರು ಪಂದು ಮಸ್ತ್ ಜನಕು ಪನ್ಪೆರು. ಸ್ತ್ರೀ ದೇವಿಯಾಂಡ ಪುರುಷ ದೇವತೆಯಾಯಿರು. ಆಂಡ ಎಂಕುಲಂತೂ ಸತ್ಯಯುಗುಟು ದೇವಿ ದೇವತಾ ಪದವಿನು ಪಡೆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲ. ಐರ್ದವರ ಅವಶ್ಯವಾದ ಸತ್ಯಯುಗನು ಸ್ಥಾಪನೆ ಮಲ್ಪುನ ಭಾವನೆ ಪ್ರಾಪ್ತಿ ಮಲ್ಪೆರು. ಮಾತಾ ಸತ್ಸಂಗೊರ್ದುಲ ಮುಲ್ಪದ ಪಾತೆರಳು ಬೇತೆನೆ ಬೇತೆನೆ ಅದುಂಡು. ಏರು ಈಶ್ವರನು ಸರ್ವ್ಯಾಪಿ ಪಂದು ಪನ್ಪೆರು. ಮಸ್ತ್ ಅವತಾರಳು ಉಂದು ತೆರಿಪವೆರೋ ಅಕ್ಲಿನ ಕೇನ್ಲೆ. ಒಂಜಿ ವೇಳೆ ಈಶ್ವರಿ ಸರ್ವ್ಯಾಪಿ ಆದಿತ್ಯರಿಂದಿತ್ತಂಡ ಅವತಾರ ಪಂದು ಪನ್ಪುನಕುಲ್ಲ ಸಹ ಅವಶ್ಯವಾದ ಈಶ್ವರನ ಅವತಾರ ಆದುಪ್ಪೆರು. ಐದವರ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪಲೆ. ಇಂಚ ಕೇನ್ನಗ ಅಕುಲು ಎಂಚಿನೆಲ್ಲ ಪನಿಯರೆ ಸಾಧ್ಯ ಇಜ್ಜಿ. ಬೇತೆ ಬೇತೆ ಪ್ರಕಾರದ ಮನುಷ್ಯರುಪ್ಪೇರು, ರಿದ್ಧಿ ಸಿದ್ಧಿದಕುಲ್ಲ ಉಪ್ಪೇರು. ಪೊಸ ಆತ್ಮಲ ಬನ್ನಗ ಅವು ತನ್ನ ಶಕ್ತಿನು ತೊಜಿಪವುಂಡು. ಧರ್ಮಸ್ಥಾಪನೆ ಮಲ್ಪೆರೆ ಪೊಸ ಆತ್ಮ ಪ್ರವೇಶ ಮಲ್ಪುನು ಪಂಡಿತ್ತಂಡ ಆಯ್ತ ಪುದರು ಪ್ರಸಿದ್ಧ ಅದು ಬುಡ್ಪುಂಡು. ಮುಲ್ಪ ಶಕ್ತಿದ ಪಾತೆರೆಜ್ಜಿ. ಶಿವಬಾಬನೆ ಎಂಕುಲು ಇರೆರ್ದು ಸ್ವರ್ಗದ ಆಸ್ತಿನ ಪಡೆಯರ ಬೈದ ಪಂದು ನಿಕುಲು ಪನ್ಪರು. ಇಂದಕ್ಕೆ ಈಶ್ವರಿಯ ಜನ್ಮ ಸಿದ್ಧ ಅಧಿಕಾರ ಪಂದು ಪನೊಡಾಪುಂಡು. ನಿಕುಲು ಈಶ್ವರಿಯ ಸಂತಾನಾದುಲ್ಲರು. ಒವ್ವೆ ಸಾಧು ಸಂತ ಮಹಾತ್ಮೆರು ಎಂಕುಲು ಬಾಪ್ದಾದನ ಜೋಕ್ಲಾದುಲ್ಲ ಪಂದು ಪನ್ಪುಜೇರು. ಎಂಕುಲು ಸ್ವರ್ಗದ ಆಸ್ತಿನ ದೆತೊನೊಂದುಲ್ಲ ಪಂದು ನಿಕ್ಲೆ ಗೊತ್ತುಂಡು. ಬಾಬಾ ತೆರಿಪವರು ಜೋಕ್ಲೆ ಪೂರ್ಣ ಆಸ್ತಿನ ಪಡೆಯುಡು ಪಂದಿತ್ತಂಡ ಎನ್ನ ನೆನಪುಡುಪುಲೆ. ಬಾಬಾ ಮುಲ್ಪನೆ ಬಾಬಾ ಓದವೆರು. ರಾಜಧಾನಿಲ ಸ್ಥಾಪನೆಯಾದ ಬುಂಡ ಈ ವಿದ್ಯೆ ಬೊಕ್ಕ ಓದವನ ಮರತದ ಪೋಪುಂಡು ಅತ್ತನ ಮರೆಯಾದ ಪೋಪುಂಡು, ಮರೆಯಾದ ಬುಡ್ಪುಂಡು. ಈ ಬ್ರಾಹ್ಮಣ ಕುಲ ಇತ್ಯಾತೆ ಉಂಡು. ಎಂಕುಲು ಬ್ರಹ್ಮನ ಸಂತಾನರೆ ಪಂದು ಪನ್ಪರು. ಐರ್ದವರ ಬ್ರಹ್ಮ ಏಪ ಬತ್ತಿರು ಬ್ರಹ್ಮ ಅಂತೂ ಸಂಗಮಿಗೊಟ್ಟೆ ಬರ್ಪಿರತ್ತೆ. ಪ್ರಜಾಪಿತ ಬ್ರಹ್ಮೆ ವಾ ಬ್ರಾಹ್ಮಣರ ರಚನೆ ಮಲ್ಪೆರೋ ಅರೆ ದೇವಿ ದೇವತೆ ಆದ ಬುಡ್ಪೆರು. ಐದು ಬೊಕ್ಕ ಬ್ರಾಹ್ಮಣರಂತೂ ಉಪ್ಪುಜೇರು ಎಂಕುಲೆ ಕೂಡ ದೇವತಾ ಕುಲೋಡು ಪೋಪ. ಐದು ಬೊಕ್ಕ ಕರ್ಮಕಾಂಡಗಾದು ಏರು ಪೂಜಾರಿ ಬ್ರಾಹ್ಮಣರಾದುಲ್ಲೇರೋ ಅಕುಲೆನ ಋಷಿ ಮುನಿಗಳು ಮುನಿಕುಲು ಇಂಚಿನಕ್ಲು ನಿಮಿತ್ತ ಮಲ್ಪೋಡು ಪಂಡ ಮಲ್ತುದುಪ್ಪೋಡು. ದ್ವಾಪರಡು ಏಪ ಶಿವ ಶಿವ ಇಂಚಿನ ಮಂದಿರನು ಮಲ್ತದು ಪೂಜೆ ಮಲ್ಪುನೇನು ಸುರು ಮಲ್ಪೆರಂದಿತ್ತಂಡ ಏರು ಪೂಜ್ಯ ದೇವಿ ದೇವತೆ ಆದುಪ್ಪೇರೋ ಅಕುಲೇ ಪೂಜಾರಿ ಆದು ಉಡುಪೇರು. ಏರು ಪೂಜ್ಯರೆರ್ದು ಪೂಜಾರಿ ಆದುಪ್ಪೇರೋ ಅಕುಲೆಗ್ ಬ್ರಾಹ್ಮಣರು ಪಂದು ಪನ್ಪುಜೇರು. ಮಂದಿರಡು ದೇವತೆಲ್ನ ಎದುರುಡು ಬ್ರಾಹ್ಮಣರು ಅವಶ್ಯವಾದುಪ್ಪೇರು. ಆಯ್ನೆರ್ದವರ ಆ ಸಮಯಡೆ ಬ್ರಾಹ್ಮಣರ ರಚನೆ ಮಲ್ಪೋಡು. ಇದು ವಿಸ್ತಾರವಾಯಿನ ಸಮಾಚಾರವಾಂಡು. ವಾಸ್ತವಡು ಇಂದೆ ತೊಟ್ಟಿಗೆ ಜ್ಞಾನದ ಸಂಬಂಧ ಇಜ್ಜಿ. ಜ್ಞಾನಲ ಕೇವಲ ಮನ್ಮನಾಭಾವ ಪಂದು ಪನ್ಪುಂಡು. ಶಿವಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಪಂದು ನಿಕುಲು ಜೋಕ್ಲೆಗ್ ಪಂಡರಡ ಕೇವಲ ನಿಕುಲು ನೆನಪು ಮಲ್ಪುನೆರ್ದವರ ಮಾತೆರ್ಲ ಲಕ್ಷ್ಮೀ ನಾರಾಯಣಾದ್ ಬುಡ್ಪೆರ್ದಾನೆ ಹೆಜ್ಜಿ. ವಿದ್ಯೆಯಂತೂ ಅವಶ್ಯವಾದ ಓದೋಡು. ಏತು ಹೆಚ್ಚಿನ ಸೇವೆ ಮಲ್ಪರು ಆತು ಶ್ರೇಷ್ಠ ಪದವಿನ ಪಡೆಪೆರು. ಅಂಚೆನೆ ಬಂಗಾರದ ಚಮಚೊಡ್ದು golden spoon in the mouth ಪಂಡ ವನಸು ಮಲ್ಪರು. ಬಂಗಾರದ ಚಮಚೊಡು ವನಸು ಮಲ್ಪರು. ಹೊಸ ಪ್ರಪಂಚ ಸ್ಥಾಪನೆ ಆಪುನೆಟ್ಟು ಅದಲು ಬದಲಾದ ಪೂಜೆ ಸಮಯವಂತೂ ಪತ್ತುಂಡತ್ತೆ. ವಿನಾಶರದು ಬೊಕ್ಕ ಸ್ಥಾಪನೆ ಆಪುಂಡು. ಕಲಿಯುಗದು ಬೊಕ್ಕ ಸತ್ಯಯುಗ ಆಪುಂಡು. ಭಲೆ ಭೂಕಂಪ ಇಂಚಿನವು ಆವೊಂದು ಉಪ್ಪುಂಡು. ಆಂಡ ಮಸ್ತ್ ಧರ್ಮದ ವಿನಾಶ ಆವಡಿತ್ತುಂಡು. ನಾಟಕ ಮುಕ್ತಾಯ ಆಪುಂಡು. ಇತ್ತೆ ಎಂಕುಲು ಬಾಬನ ಕೈತಲು ಪೋದು ಕೂಡ ಹೊಸ ಪ್ರಪಂಚಡು ಪೋಪ. ಈ ಸಮಯಡು ಎಂಕುಲು ಯಜ್ಞದ ಬ್ರಾಹ್ಮಣರಾದುಲ್ಲ. ಶಿವಬಾಬಾ 5000 ವರ್ಷದ ಪಿರವದ ಲೆಕ್ಕನೆ ರುದ್ರ ಯಜ್ಞನು ರಚನೆ ಮಲ್ತುದಿರು. ಇನ್ನು ಮಲ್ಲೆರ್ದು ನಮಲ್ಲ ಯಜ್ಞವಾದುಂಡು. ಈ ಯಜ್ಞದ ಸಂಭಾಲನೆ ನಿಕುಲು ಸತ್ಯ ಬ್ರಾಹ್ಮಣರೇ ಮಲ್ಪರು. ಆ ಬ್ರಾಹ್ಮಣರಂತೂ ಸ್ಥೂಲ ಯಜ್ಞನು ರಚನೆ ಮಲ್ಪಿರು. ಒವ್ವೆ ಆಪತ್ತುಲು ಬರ್ಪುನಂಚಿತ್ತುಂಡ ಯಜ್ಞನು ರಚನೆ ಮಲ್ಪಿರು. ಸತ್ಯಯುಗೊಟ್ಟು ಗುರು ಇಂಚಿನಕಲ್ನ ಅವಶ್ಯಕತೆನೇ ಉಪ್ಪುಜಿ. ಒಲ್ಪ ಸದ್ಗತಿದ ಅವಶ್ಯಕತೆ ಉಪ್ಪುಂಡೋ ಅಲ್ಪನೆ ಗುರುಕುಲು ಉಪ್ಪೇರು. ಮುಲ್ಪ ಇತ್ತೆಂತು ಮಸ್ತ್ ಗುರುಕುಲುಲ್ಲೇರು. ಈ ತೊಂಜಿ ವೇದ ಶಾಸ್ತ್ರ ಇಂಚಿನವುಲು ಇತ್ತುಂಡಲ ಸಹ ಭಾರತಗು ಇಂಚಿನ ಗತಿ ದಾಯ್ಗ ಆತುಂಡು. 5000 ವರ್ಷದ ಪಿರವದ ಲೆಕ್ಕನೆ ಮಾತ ಮನುಷ್ಯರು ಘೋರ ನಿದ್ರೆಡು ಜತುದು ಬುಡ್ತೇರು ಪಂದು ನಿಕುಲು ಬರೆಯುಲಿ. ನಿದ್ರೆನಂತೂ ಮಾತೆರ್ಲ ಮಲ್ಪಿರು. ಆಂಡ ಇದು ಅಜ್ಞಾನದ ನಿದ್ರೆ ದಪಾತೆರಾದುಂಡು. ಒವ್ವೆ ಗುರುಕುಲು ಸದ್ಗತಿ ಕೊರ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಇನ್ನೇನು ಬೊಲ್ಪಾದು ಮಲ್ಪುನಕುಲು ಏರು. ನಿಕುಲು ಜೋಕುಲೆಗ್ ಇತ್ತೇನೆ ತೆರಿಪೋಡಾಪುನು. ಪರಮಪಿತ ಪರಮಾತ್ಮನ ವಿನಃ ಜ್ಞಾನದ ಬೊಲ್ಪಾಯರೆ ಸಾಧ್ಯ ಇಜ್ಜಿ. ಇತ್ತೆಂತು ಮಸ್ತು ಗುರುಕುಲುಲ್ಲೇರು. ಆಂಡಲ ಸಹ ಅಂಧಕಾರ ರಾತ್ರಿ ದುಃಖದಾಯಗ. ಸತ್ಯಯುಗಟಂತೂ ಅಪಾರ ಸುಖ ಇತ್ತುಂಡು. ಇತ್ತೆ ಏಪ ಭಗವಂತನ ಶ್ರೀಮತ ತಿಕ್ಕೊಂಡು ಅಪಗ ಸುಖ ತಿಕ್ಕೊಂಡು. ರಾವಣನೇ ಭಾರತನು ಪತಿತ ದುಃಖಿಯಾದ ಮಲ್ತೊಂದುಲ್ಲೆ. ಐರ್ದಿ ಕಾಮ ಮಹಾಶತ್ರುನ ಮಿತ್ತು ಜಯಿಸಲೆ. ಪವಿತ್ರತೆದ ಪ್ರತಿಜ್ಞೆ ಮಲ್ತಡ ಹೊಸ ಪ್ರಪಂಚದ ಮಾಲೀಕ ಅದು ಬುಡ್ಪರು ಪಂದು ಬಾಬಾ ತೆರಿಪವೇರು. ಗುರುಕುಲು ಪವಿತ್ರಾಲೆ ಪನ್ಪುನ ಪಾತಿರನು ಏಪಲ ಪನ್ಪುಜೇರು. ಇತ್ತೆ ನಿಕುಲು ಘೋರ ಪ್ರಕಾಶತೆಡು ಬೈದರು. ಐರ್ದವರ ನಿಕುಲು ಪೋದು ಕೇನ್ಲೆ. ವಾ ಭಾರತ ಈ ತೊಂಜಿ ಸುಖಿಯಾದಿತ್ತುಂಡು. ಇತ್ತೆ ಅವ್ವೇ ದಾಯಗ ದುಃಖಿಯಾದುಂಡು. ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲೆ ದೇವತೆ ಆದಿತ್ತ. ಸನ್ಯಾಸಿಲಂತೂ ಇಲ್ಲು ಮಠನು ಬುರ್ದು ಪಿದೈ ಪೋಪೆರು. ಆಯ್ನೆರ್ದವರ ಅಕಲೆಗ್ ಸನ್ಯಾಸಿಲು ಪಾವನೆರೆ ಪಂದು ಪನ್ಪೆರು. ಎಂಕುಲು ಪಾವನೆಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲ ಪಂದು ಅಕುಲು ಪನ್ಪುಜೇರು. ನಿಕಲ್ನ ಪಾತಿರಣೆ ಬೇತೆಯಾದುಂಡು. ಮಾತ ಸನ್ಯಾಸಿಲು ಪವಿತ್ರ ಆದುಪ್ಪೆರು ಪಂದು ತೆರಿಯೋನೊರ್ಚಿ. ಓಡೆಮುಟ್ಟ ಸ್ಥಿತಿ ಶಕ್ತಿಶಾಲಿಯಾದ ಪುಜೋ ಅಡೆಮುಟ್ಟ ಬುದ್ಧಿಯೋಗ ಮಿತ್ರ ಸಂಬಂಧಿನಕಲ್ನ ಕಡೆ ಪೋಂದುಪ್ಪುಂಡು. ದೇಹ ಸಹಿತವಾದ ದೇಹದ ಸರ್ವ ಸಂಬಂಧನು ಮರಪುಲೆ ಪಂದು ಪನೋಡಾಪುಂಡು. ಐನರ್ದವರ ಏ ತುಂಜಿ ಪರಿಶ್ರಮ ಪತ್ತುಂಡು. ನಿಕುಲು ಸನ್ಯಾಸತ್ವನು ಏಪ ಮಲ್ಪರು. ಲೌಕಿಕ ಪುದರುದಾದ ಪಂದು ಅಕ್ಲಿನ ಕೇಂಡರ್ಡ ಈ ಪಾತೆರನು ಕೇನೋರ್ಚಿ. ಸ್ಫೃತಿಂದೆಗೆ ಕನಪರು ಪನೊಂದುಪ್ಪೆರು. ಕೆಲವೆರು ತೆರಿಪಲಿ. ಐನರ್ದವರ ಅಕ್ಲಿನ ಕೇನ್ಲೆ ನಿಕುಲು ಶೀಘ್ರವಾದೆ ಮಾತೆಲ್ಲ ಮರೆತು ಬಿಡ್ತಾರ. ಅತ್ತಂಡ ನೆನಪು ಬರ್ಪುಂಡೆ. ಐನರ್ದವರ ನಿಕುಲು ಏರಾದುಲ್ಲರು. ಎಂಚ ಗೃಹಸ್ಥನು ಬುಡಿಯರು ಒರಿಯೇ ಉಲ್ಲರ ಅತ್ತು ಜೋಕುಲ ಸಹ ಉಲ್ಲರೆ. ಬೊಕ್ಕ ನಿಕುಲೆಗ್ ಏರ್ನ ನೆನಪುಲ ಬರ್ಪುಂಡೆ ಪನ್ಪುಂಡು ಮಾತಲ ತೆರಿಯುಂಡು. ಅಕುಲ ಸಹ ತೆರಿಪವೆರು ಪಂಡ ತೆರಿವೆರು. ಅಂದು ಮಸ್ತ್ ಸಮಯ ಗೃಹಸ್ಥ ನೆನಪುಗ್ ಬರೊಂದಿತ್ತುಂಡು. ಪರಿಶ್ರಮರ್ದೆ ಅಕಲ್ನ ನೆನಪು ದೂರ ಆಪುಂಡು. ತಮ್ಮ ಜೀವನದ ನೆನಪಂತು ಬರ್ಪುಂಡು. ಭಲೆ ಎಂಕುಲು ಶಿವಬಾಬನ ನೆನಪು ಮಲ್ಪ ಆಂಡ ಎಂಕಲ್ನ ಜೀವನ ಇಜ್ಜಂದೆ ಶಾಸ್ತ್ರ ಇಂಚಿನೆತ್ತ ಓ ಮಾತ ಓದುದೇನೋ ಐನು ಮರಪೆರೆ ಆಪುಂಡೆ. ಕೇವಲ ತೆರಿಪವೇರು ಜೀವನೊಡಿತ್ತಿಲೆಕನೆ ಮರೆತು ಪೋಲೆ. ಇಂದೇನು ಧಾರಣೆ ಮಲ್ಪುಲೆ. ದೇಹ ದಾರಿನ ನೆನಪು ಮಲ್ಪರು ಪಂದಿತ್ತಂಡ ತಿಕ್ಕದು ಬೂರುವರು. ಸುರುಕಿ ಪಾತೆರನು ಕೇನ್ಲೆ ಐದು ಬೊಕ್ಕ ನಿರ್ಣಯ ಮಲ್ತೊಲ್ಲೆ. ಜೀವನೊಡಿತ್ತಿಲೆಕನೆ ಮರುಜೀವಿಯಾದ ಬೇತೇರ್ನ ಪಾತೆರನ್ಲ ಕೇನೋಡ್ಚಿ. ಎಂಕುಲು ಎಂಕಲ್ನ ಇಡೀ ಜೀವನದ ಬಗ್ಗೆ ತೆರಿಪಾಯರೆ ಸಾಧ್ಯ. ಹಾ, ಇಂದು ಅಂತೂ ಗೊತ್ತುಂಡು ಈ ಪ್ರಪಂಚ ಸಮಾಪ್ತಿಯಾವನುಂಡು. ಸೇವಾ ಕೇಂದ್ರಗಳು ವೃದ್ಧಿನ ಪಡೆಯೊಂದುಪ್ಪುಂಡು. ಏರು ಮಮ್ಮ ಬಾಬಾ ಪಂದು ಪನ್ಪೆರೋ ಅಕುಲು ಬ್ರಾಹ್ಮಣರಾದ ಬುಡ್ಪೆರು. ಇತ್ತೆ ಬಾಬಾ ತೆರಿಪೇರು ಹೇ ಆತ್ಮಲೆ ಪಂಡ ಆತ್ಮನೆ ಪಾತೆರುಂಡು. ನಿಕುಲು ಏರು ಪಂದು ನಿಕ್ಲೆನ್ ಕೇಂದಡ ತಕ್ಷಣ ಯಾನ್ ಆತ್ಮ ಓದೊಂದುಲ್ಲೆ ನಿಕುಲು ಪನ್ಪರು. ಈ ಜ್ಞಾನ ನಿಕಲೆಗಿತ್ತೆ ತಿಕ್ಕದುಂಡು. ನಿಕಲ್ನ ಆತ್ಮ ಈ ಇಂದ್ರಿಯರ್ದು ಓದುಂಡು. ಆತ್ಮ ಬೊಕ್ಕ ಶರೀರ ಎವರೆಡಿ ನಿಕ್ಲೆ ಗೊತ್ತುಂಡು. ಆತ್ಮನೆ ಶರೀರನು ದೇತನುಂಡು ಅಂಚೆನೆ ಬುಡ್ಪುಂಡು. ಸಂಸ್ಕಾರನು ಧಾರಣೆ ಮಲ್ಪುಂಡು. ಎಂಕುಲು ಆತ್ಮ ಸತ್ಯಗೊಟ್ಟು ಪುಣ್ಯಾತ್ಮ ಆದುಲ್ಲ, ಇತ್ತೆ ಪಾಪಾತ್ಮ ಆದುಲ್ಲ. ಇತ್ತೆ ಇಂದು ಅಂತಿಮ ಜನ್ಮ ಆದುಂಡು. ಪರಮಾತ್ಮಡವ ಜ್ಞಾನ ಉಂಡು ಐನಿತ್ತೆ ಎಂಕುಲು ಆತ್ಮಗು ಓದವುಂದುಲ್ಲೆರು. ಒರಿನ ಮಾತ ಆತ್ಮ ಘೋರ ಅಂಧಕಾರಡುಲ್ಲೆರು. ಶಾಸ್ತ್ರ ಇಂಚಿನವು ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಐಕ್ ಜ್ಞಾನ ಪಂದು ಪನ್ಪುಜೆರು. ಜ್ಞಾನ ಪಂಡ ಪಗೆಲು ಅಂಚನೆ ಭಕ್ತಿ ರಾತ್ರಿಯಾದುಂಡು. ನಿಕುಲು ಇಂದೇನು ಕೇನೋಲಿ ಗೀತೆದ ರಚಯಿತ ಏರು ಬೊಕ್ಕ ಏಪ ಬತ್ತೇರು. ಗೀತೆನು ಏಪ ರಚನೆ ಮಲ್ಪೊಡಾಂಡ್. ಬಾಬಲ ಸಹ ಬರೆಯುಂದುಪ್ಪೇರು ಕೂಡ ನಿಕುಲು ಐನು ಎಡ್ಡೆ ಮನನ ಮಲ್ಪೊಡಾಪುಂಡು. ಇಂಚ ಬುದ್ಧಿಡು ಧಾರಣೆ ಮಲ್ಪುನೇರ್ದವರ ನಿಕಲ್ನ ಉನ್ನತಿಯ ಒಂದು ಪೋಪುಂಡು. ಏನನ್ನು ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪವೇರು. ಜೋಕುಲೆಗ್ ಮಾಲೆದ ರಹಸ್ಯಂ ತೆರಿಪವಡಾಪುಂಡು. ಪರಮಪಿತ ಪರಮಾತ್ಮೆ ಬೇಹದ್ದುದ ಪೂ ಆದುಲ್ಲೇರು. ಕೂಡ ರಡ್ಡು ಜೋಡಿ ಮಣಿಕುಲು ಬ್ರಹ್ಮ ಸರಸ್ವತಿಯಾದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಚನೆ ರಚನೆ ರಚಿಸದುಂಡು. ಬೇರು ಆದಿದೇವ ಬೊಕ್ಕ ಆದಿದೇವಿಯಾದುಲ್ಲೇರು. ಬೇರು ಬ್ರಾಹ್ಮಣರಾದುಲ್ಲೇರು. ಬೇರೆ ಸ್ವರ್ಗವಾದ ಮಲ್ತೊಂದುಲ್ಲೇರು. ಆಯ್ನೆರ್ದವರ ಅಂಬೇರ್ನ ಪೂಜೆ ಆಪುಂಡು. ಮದ್ಯೊಡು ಎನ್ಮ ಮಣಿಕುಲು ಸೂರ್ಯವಂಶಿಯಾದುಲ್ಲೇರು. ಮಸ್ತ್ ಸಹಯೋಗ ಕೊರೊಂದುಲ್ಲೇರು. ಈ ಜ್ಞಾನ ಬುದ್ಧಿಡು ಪೊಡು. ಇಂದು ಸಹ ನಿಕ್ಲೆ ಗೊತ್ತುಂಡು. ಯಜ್ಞೋಡು ಅವಶ್ಯವಾದ ಆಹುತಿ ಕೊರಡಾಪುಂಡು. ಮಾತೆಯರ್ನ ಉನ್ನತಿಗಾದ ಬಾಬಾ ಯುಕ್ತಿನ ರಚನೆ ಮಲ್ತೊಂದುಲ್ಲೇರು. ಬಾಬಾ ಬಲಿಹಾರಿ ಮಲ್ಪೆರತ್ತೆ. ಆಯ್ನೆರ್ದವರ ಬಾಬನ ಅನುಕರಣೆ ಮಲ್ಪುಲೆ. ಗಾಂಧೀಜಿಗಳ ಸಹ ಏರು ಸಹಯೋಗ ಕೊರ್ಪೆರೋ ಅಕುಲಿಗೆ ಅಲ್ಪಕಾಲದ ಸುಖ ತಿಕ್ಕುಂಡು. ಆಂಡ ಅಕುಲು ಹದ್ದುದ ಅಪ್ಪಾದುಲ್ಲೇರು. ಮೊಕುಲು ಬೇರು ಬೇಹದ್ದುದ ಅಪ್ಪಾದುಲ್ಲೇರು. ಮುಲ್ಪ ಬ್ರಹ್ಮ ಬಾಬಾ ತಮ್ಮ ಸರ್ವಸ್ವಲ್ಲ ಮಾತೆಯರ್ನ ಚರಣಡು ಪಂಡ ಪಾದೊಲೆಗ್ ಕೊರ್ದು ಬುಡಿಯರು. ಪಂಡ ಆಕಲೆಗ್ ಬುಡ್ದು ಬುಡಿಯರು. ಆಯ್ನೆರ್ದವರ ಅಕುಲು ಸುರುತ ನಂಬರ್ಡು ಪೋಯರು. ಅಂಚೆನೆ ನಿಕುಲು ಜೋಕುಲನ ಸಹ ಪುರುಷಾರ್ಥ ಮಲ್ಪೊಡು. ಏರು ಸಹಯೋಗ ಕೊರ್ಪೆರೋ ಅಕುಲೆ ಸ್ವರ್ಗದ ಮಾಲೀಕ ಆಪೆರು. ಎಂಕುಲು ಶಿವಬಾಬಾಗ್ ಸಹಯೋಗ ಕೊರೊಂದುಲ್ಲ ಪಂದು ತೆರಿಯೋಡ್ಚಿ ಇಜ್ಜಿ. ಶಿವಬಾಬನೇ ಎಂಕುಲೆಗ್ ಸಹಯೋಗ ಕೊರ್ಪೆರು. ಆರಂತು ದಾತ ಆದುಲ್ಲೇರು. ನಿಕುಲು ಇಂಚಿನ ಮಾತೆಲ್ಲ ಮಲ್ಪರೋ ನಿಕ್ಲೆಗೋಸ್ಕರ ಮಲ್ಪರು. ನೆನಪೊಡು ಉಪ್ಪರು ಪಂದಿತ್ತಂಡ ವಿಕರ್ಮುಲು ವಿನಾಶ ಆಪುಂಡು. ಸ್ವರ್ಗನು ನೆನಪು ಮಲ್ತಡ ಸ್ವರ್ಗಡು ಪೋಪರು. ಸ್ವಯಂ ಬಾಬನೆ ತೆರಿಪೇರು ಮನ್ಮನಾಭವ ಇಜ್ಜಿ ಪಂದಿತ್ತಂಡ ಶ್ರೇಷ್ಠ ಪದವಿ ಎಂಚ ತಿಕ್ಕುನು. ಇನ್ನೇನು ಎಣಿಕೆ ಮಲ್ಪುನವು ನಿಕಲ್ನ ಕೆಲಸವಾದುಂಡು. ಯಾನು ಕೊರ್ಪೆ ಪಂದು ಏರ್ಲ ತೆರಿಯೋನೊಡ್ಚಿ. ಇಂದು ಶಿವಬಾಬನ ಯಜ್ಞವಾದುಂಡು. ಆಯ್ದವರ ನಡಪುಂಡು ನಡತೊಂದೇ ಉಪ್ಪುಂಡು. ನಿಕುಲು ಸತ್ಯ ಬ್ರಾಹ್ಮಣರ್ನ ಹೃದಯಡುಂಡು. ಎಂಕುಲು ಕೇವಲ ಭಾರತದಾತೆ ಅತ್ತು ಸಂಪೂರ್ಣ ವಿಶ್ವಡು ಬಾಬನ ಸಹಯೋಗರ್ದು ಎಂಕಲ್ನ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ. ಎಂಕುಲು ಕೂಡ ಪವಿತ್ರ ಆದ ಭಾರತನು ಸ್ವರ್ಗವಾದ ಮಲ್ತದು ರಾಜ್ಯ ಮಲ್ಪ. ಶಿವಬಾಬನ ಮತದ ಅನುಸಾರ ನಡಪು ನೇರ್ದವರ ಭಾರತ ಸ್ವರ್ಗವಾದ ಬಿಡುಪುಂಡು. ಆಯ್ನೆರ್ದವರ ಇಂದಿನ ನೆನಪು ದೀವಲ್ಲೇ ಎಂಕಲೆಗ್ ಶಿವಬಾಬಾ ಓದವೊಂದುಲ್ಲೆರ್. ಬಾಬಾ ತೆರಿಪಯರು ಜೋಕುಲೆ ಏಪ ಬ್ರಾಹ್ಮಣರಾಪರು ಅಪಗನೆ ದೇವತ ಸಂಪ್ರದಾಯಡು ಬರ್ಪರು. ವಿಕಾರಡು ಬೂರು ನೇರ್ದವರ ಸತ್ಯನಾಶ ಆದ ಬಿಡುಪುಂಡು. ತಮ್ಮ ಮಿತ್ತ ಕೃಪೆ ಬದಲಾದ ಅಕೃಪೆ ಮಲ್ತೊನ್ವೆರ್. ಕೂಡ ಶಾಪಿತ ಆದ್ ಬುಡ್ಪೆರ್. ಯಾನ್ ವರದಾನ ಕೊರ್ರೆ ಬೈದೆ. ಆಂಡ ಶ್ರೀಮತದ ಲೆಕ್ಕ ನಡಪಂದೆಪ್ಪು ನೇರ್ದವರ ನಿಕ್ಲೆನ್ ಶಾಪಿತ ಆದ್ ಮಲ್ತೊನ್ವರು. ಪದವಿ ಭ್ರಷ್ಟ ಮಲ್ತೊನ್ವರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕುನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬುದ್ಧಿರ್ದು ಮಾತೆಲ್ಲ ಮರಪೆರಗಾದ ಜೀವನೊಡಿತ್ತಿ ಲೆಕ್ಕನೆ ಸೈಯೋಡಾಪುಂಡು. ಒರಿ ಬಾಬನ ಪಾತೆರೊನು ಕೇನೊಡಾಪುಂಡು ತಮ್ಮ ಉನ್ನತಿಗಾದ್ ಪೂರ್ಣ ಬಲಿಹಾರಿ ಆದುಪ್ಪೊಡಾಪುಂಡು. ಶ್ರೀಮತದ ಲೆಕ್ಕ ನಡತುದು ಸ್ವಯಂ ದ ಮಿತ್ತ್ ಕೃಪೆ ತೋಜಿಪಾವೊಡಾಪುಂಡು. ಸತ್ಯ ಬ್ರಾಹ್ಮಣರಾದ್ ಯಜ್ಞದ ಸಂಭಾಲನೆ ಮಲ್ಪೊಡಾಪುಂಡು. ವಿದ್ಯೆನ್ ಎಡ್ಡೆ ಓದುದು ಶ್ರೇಷ್ಠ ಪದವಿನ್ ಪಡೆಯೊಡಾಪುಂಡು. ವರದಾನ, ಸೇವೆನ್ ಬಾಬನ ಎದುರುಡು ಬುದ್ಧಿರ್ದ್ ಅರ್ಪಣೆ ಮಲ್ಪಲೆ ಸ್ವಯಂ ನಿಶ್ಚಿಂತಾದುಪ್ಪುನಂಚಿನ ಸಫಲತಾ ಸ್ವರೂಪ ಭವ. ಒವ್ವೇ ಎಂಚಿನನೇ ಕಷ್ಟದ ಸೇವೆ ಇಪ್ಪಡ್ ಆಂಡ ಆ ಸೇವೆನ್ ಬಾಬನ ಬುದ್ಧಿರ್ದ್ ಅರ್ಪಣೆ ಮಲ್ತ್ ಬುಡ್ಲೆ. ಯಾನ್ ಮಲ್ತೆ ಸಫಲತೆ ತಿಕ್ಕಿಜಿ ಈ ಎನ್ನ ಎನ್ನತನೊನು ಜೋಡಿಸವೊಡ್ಚಿ. ಬಾಬನ ಸೇವೆಯಾದುಂಡು ಬಾಬಾ ಅವಶ್ಯವಾದ್ ಮಲ್ಪುವೆರ್. ಬಾಬನ ಎದುರುಡು ದೀಲೆ ಅಪಗ ಸದಾ ನಿಶ್ಚಿಂತ ಆದುಪ್ಪರು ಬೊಕ್ಕ ಸಫಲತೆಲ ತಿಕ್ಕುಂಡು. ಏಪಲ ಬಲಹೀನ ಸಂಕಲ್ಪದ ಬೀಜನ್ ಪಾಡೊಚ್ಚಿ. ಸೇವೆಯಂತೂ ಮಲ್ತೊಂದುಪ್ಪ ಆಂಡ ಬಾಬನ ಸಹಾಯ ತಿಕ್ಕಿಜಿ ಬಹುಶಃ ಯಾನ್ ಯೋಗ್ಯ ಅತ್ ಪಂದ್ ಯೋಚನೆ ಮಲ್ಪೊಚ್ಚಿ. ಇಂದು ಸಹ ವ್ಯರ್ಥ ಸಂಕಲ್ಪ ಆದುಂಡು. ಓ ಸಫಲತೆನ್ ದೂರ ಮಲ್ತು ಬುಡ್ಪುಂಡು. ಸ್ಲೋಗನ್, ಬ್ರಾಹ್ಮಣ ಕುಲ ದೀಪಕರ್ ಅಕುಲೇ ಆಯೆರೆ ಸಾಧ್ಯ ಏರ್ನ ಸ್ಮೃತಿತ ಜ್ಯೋತಿ ಸದಾ ಬೆಳಗೊಂದುಪ್ಪುಂಡು ಅಕುಲು. ಅಚ್ಚಾ, ಓಂ ಶಾಂತಿ.